Guys, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯ ತಿನ್ನುವೆ. ಎಂದೇ ಮುಲ್ಪ ಯಾನ್ ಬೊಕ್ಕ ಎನ್ನ ಅಮ್ಮ ಒಲ್ಲೆರು. ಇಸ್ಸಸ್ ಮೈಲೆ ತೆಲಿಕೆ ಒಂಜಿ ತೆಲಿಕೆನೆ. వెళ్తున్నారా వన్పాలు మోనే బాపండాల వన్పాలు. ಇನಿ ಯಾನ್ ಬೊಕ್ಕ ಅಮ್ಮ ಸೇರ್ದು ಒಂಜಿ ರೆಸಿಪಿ ಮಲ್ಪುಗೊಂದುಲ್ಲ. ದಾದೆ ಪಂಡ ಏಪಲ ನಮ್ಮ chicken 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 ಮಲ್ಪುನತೆ. So ಮಲ್ಪಂದಿ ನಂಚಿನ ಕಜ್ಜಿ. ಏರ್ಲ ಮನ್ಪಂದಿನಂಚಿಂದ ಕಜ್ಜಿಪುಗೆ. ಸೊ ಏಪಲ chicken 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 ಮಲ್ಪತೆ. ನಿಕ್ಲೆಗ್ಲ chicken ತೂ ತೂದು ಬೊಡಿ ಮೊಲ್ಲೆ ಇಂಚಿನ ಮಾರ ಏಪತ್ತುಂಡಲ ಚಿಕನ್ ಅಂದು. ಸೊ ಅಂಚಾದ್ ಇನಿ ನವರ ಇತ್ತೆ ನವರಾತ್ರಿ ಅತೆ. ಸೊ ಅಂಚಾದ್ ಮೇರು ನಮನ ಮಲ್ಲಿಗಕ್ಕ ವೆಜ್ ಮಲ್ಪೋಡುಂದುಲ್ಲೇರು. ವೆಜ್ ದಾದ ಪಂಡ ಕೇನ್ ಗರಡನ ದಾದೆ? వెజ్ దాదా? ದಾದೆ ಸ್ಪೆಷಲ್? ಬೆಂಡೆಕಾಯಿ ಪುಳಿ ಮುಂಚಿ. ಸ್ಪೆಷಲ್ ಏರ್ಲ ಮನ್ಪಂದಿನ ಬೆಂಡೆಕಾಯಿ ಪುಳಿ ಮುಂಚಿ ಬಂತಂದುಲ್ಲೇರು. ನಮ್ಮನೆ ದೈಟ್ ಆತಿನ ಬೆಂಡೆಕಾಯಿ ಐತಿ. ಆ? ಅಂದ್. ಅಂದ್ ಕಂದಿನ ಅಂಗಡಿ ಹಿಡ್ದು ನಮ್ಮ ಡೈಟ್ ಆತಿನ ಬೆಂಡೆಕಾಯಿ ದಿತ್ತ ಪುಳಿ ಮುಂಚಿ ಮಲ್ಪುನಾಗ ಮಲ್ಪುಗಂದುಲ್ಲೇರು. ಏನೇ ತೋಟಕ್ಕೆ ಪೋಯ ಕೊಯ್ಯಾರೆ? ಪೊಯ್ ತೋಟಡ್ ಕೊಯ್ದು ಆತನ. ಸೊ ಕಂದಿನಿ guys, okay. Market ಹಿಡ್ದು ಕಂತು ಪುಳಿ ಮುಂಚಿ ಮಲ್ತೊಂದುಲ್ಲ. ಸೊ ಆ ಒಂಜಿ ರೆಸಿಪಿ ಶೇರ್ ಮಲ್ಪುಗ ಅಂದು ವಿಡಿಯೋ ಸ್ಟಾರ್ಟ್ ಮಂತಿದ್ದೀನಿ, ಓಕೆನಾ? ಸೊ ಗೊತ್ತುಂಡತೆ, ಫಸ್ಟ್ ಟೈಮ್ ಏರ್ ಪುರನ್ನ ವ್ಲಾಗ್ ತು ಒಂದುಲರ ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನ ಚಾನೆಲ್ಗೆ. ಬೊಕ ಕಮೆಂಟ್ಸ್ ಪಾಡೊಂದುಪ್ಲೆ, ಓಕೆನಾ? ಇನಿ ಅಮ್ಮ ಅರೆಗ್ ಗೊತ್ತಿತ್ತಿನ ಸ್ಟೈಲ್ ಡಾರ್ ಬೆಂಡೆಕಾಯಿ ಪುಳಿ ಮುಂಚಿ ಮಂತೊಂದುಲ್ಲೇರು. ನಮ್ಮ ನಮ್ಮ ಇಲ್ಲಡೆ ಎಂಚ ಮಲ್ಪತುಲೆ ಅಂಚ ಮಲ್ತೊಂದುಲ್ಲ. ಸೊ ಇತ್ತೆ ರೆಡಿ ಮಂತೊಂದುಲ್ಲೇರು ಆರ್. ಬೆಂಡೆಕಾಯಿ ಪುಳಿ ಮುಂಚಿ ಮಲ್ಪೆರ ದಾದ ಪೂರ ಬೋರ್ಡ್ ಐಟಮ್ಸ್ ಅವೆನ್ ಪೂರ ರೆಡಿ ಮಂತೊಂದುಲ್ಲೇರು. ಸೊ ಈ ಮನಸ್ ಮಾತ್ರ ಬಂಗಡ್ ಪೋಪಿನವೇ. ಮಿಕ್ಸಿ ದಕ್ಕಿಯನಾ? ಆ ಮಿಕ್ಸಿ ದೆಕ್ಕದೆ ಉಂಡು. ಬೆಂಡೆಕಾಯಿ ಪುಳಿ ಮುಂಚಿ ಓಕೆ ಗೈಸ್, ಎಡ್ಡೆ ಆಪುಂಡು. ಬೆಂಡೆಕಾಯಿ ಪುಳಿ ಮುಂಚಿ ಇಜ್ಜಿನ ಕಂಚಾಳ ಎಡ್ಡೆ ಆಪುನ ತೇಮಿ ಆ. ಕಂಚಾಳ ಪುಳಿ ಮುಂಚಿ. ಕಂಚಾಲ ಇಜ್ಜಿತ್ತೆ ಮಾರ್ಕೆಟ್ ಪೋಡು ಕಂಡ್ರೆ. ಸೊ ಮಲ್ಲೆಜ್ಜಿ ಬೆಂಡೆಕಾಯಿ ಪುಳಿ ಮುಂಚಿಡಿ ನೀ ಸುಧಾರ್ಪುಗ. ಸೊ ಇತ್ತ ಐಟಮ್ಸ್ ದಾದಾಪುರ ಬೋರ್ಡ್ ಅವೇನು ರೆಡಿ ಮಂದೆ ತೊನೊಂದುಲ್ಲೇರು. ಬಲೆ ತೂಕ ನಮ್ಮಲ ದಾದಾಪುರ ತೊನೊಂದುಲ್ಲೇರು. ಓಕೆ, ಅವು ಬೆಂಡೆಕಾಯಿ ಕೊಡ್ಲಮ್ಮಿ ನೇ ಬೆಂಡೆಕಾಯಿ ಕೂಡ ಇಂದೇ ಗೈಸ್. ಬೆಂಡೆಕಾಯಿ ತುಲೆ, ಬೆಂಡೆಕಾಯಿ ಪಚ್ಚೆ ಪಚ್ಚೆ ಪಚ್ಚೆ. ಪಚ್ಚತ್ತು. ಗಿಲಿ ಪಚ್ಚೆ. ಮಂಜಲ್ ಟೈಪ್, ಮಂಜಲ್ ಟೈಪ್. ಒಂದು ಆ ಮಂಜಲ್ಲಿ ಗೈಸ್ ಪಚ್ಚೆ ಪಚ್ಚೆ ಬೆಂಡೆಕಾಯಿ ಉಂಡು. ಒಂದು ಊರ್ದ ಬೆಂಡೆಕಾಯಿ ಅತಿ ಊರ್ದ ಬೆಂಡೆಕಾಯಿ ಅವೇ. ಊರ್ದಕಾಯಿ ಬೆಂಡೆಕಾಯಿ ಪಚ್ಚೆ ಬರ್ಪುಜಿ, ಒಂಜಿ ಗೋಲ್ಡನ್ ಮಂಜಲ್ ಟೈಪ್. ಎಂಚಿ ನೀರು ಆ ಮಂಜಲ್ಲಿ ಅದು ಲೈಟ್ ಪಚ್ಚೆ ಗೈಸ್, ಲೈಟ್ ಪಚ್ಚೆ ಅಂಡ ಸಮಾಧಾನನ. ಆ ಲೈಟ್ ಪಚ್ಚೆ ಊರ್ದ ಬೆಂಡೆಕಾಯಿ ಉಂದು. ಸೊ ನೆತ್ತ ಪುಳಿ ಮುಂಚೆ ಅಂತೂ ಸುಪ್ಪ ಬಾಪುಂಡವೆ ಕರಕಾರ ಮಲ್ತದು ತಿನ್ನೋಡು. ತೂಕ ಮೇರು ಐಟಮ್ಸ್ ಪೂರ ಪಾಡೊಂದುಲ್ಲೇರು. ಓಕೆ, ತೂದು ಬರ್ಕ ತೂದು ಬರ್ಕ. ಇತ್ತ ಗಿಡ ಪೆರಿಜಿನ ದಾದಿ ಮನ ಮನ. ಒಂಜಿ 15 ಮುಂಚಿ. ಗೈಸ್, ಅರ್ಧ ಕಿಲ ಬೆಂಡೆಕಾಯಿ ಗೊಂಜಿ 15 ಮುಂಚಿ ಪಾಡ್ದೆ ತೊಂದುಲ್ಲೇರು. ಒಂದು ಇಂಕಲು ಪೊತ್ತುದ್ ಜತೆ ನಮ್ಮ ಪೊತ್ತುಜ್ಜ ನಮ್ಮ ಪಜ್ಜೆ ಮಲ್ತೊಂದುಲ್ಲ. ಕೆಲವೇರು ಪೊತ್ತುದ್ ಮನ್ಪೊರಂಡ ಪೊತ್ತುದ್ ಮನ್ಪೊಲಿ. 2 ಚಮಚದಾತ್ ಕೊತ್ತಂಬರಿ. ರೆಡ್ ಚಮಚದತ್ ಕೊತ್ತಂಬರಿ. ಯಾನ್ ಕೈಟ್ ಪಾಡೊಂದುಲ್ಲ. ಬೊಕದಾಗೊತ್ತುಂಡೆ ನಮ್ಮ ಪನ್ನ ಮೆಜರ್ಮೆಂಟ್ ಪಾಡೋಡು ಇಜ್ಜಿ. ನಿಕ್ಲ ನಿಕ್ಲ ಕೈ ಚಳಕದ ಮಿತ್ತು ಉಪ್ಪು ನೋವು ಅತೆ. ಸೊ ಏತ್ ಬೋಡಾತ್ ಪಾಡೊಲಿ. ಸ್ವಲ್ಪ ಜೀರಿಗೆ. ಇಂತ ಜೀರಿಗೆ. ಒಂತೆ ಜೀರಿಗೆ. ನಾಲ್ ಸಾಸಿವೆ ಪಾಡುವೆ. ನಾಲ ತುಕ ಏತ್ ನಾಲ್ ಬಂಡ? ಇಷ್ಟಿದಾತು ಚೂರು. ಆಯ್ತು, ನಾಲ್ ಜಾಸ್ತಿ ಉಂಟು. ಆತು ಸಾಸಿವೆ. ಚೂರು ಸಾಸಿವೆ. ದಾಸಿಮಿ. ದಾಸಿಮಿ, ಓಕೆ. ಒಂಜಿ ಇಂದೆ ಪುಳಿ ಮುಂಚಿ ಅತೆ. ಸೊ ಅಂಚಾದು ಒಂಜಿ ಪುಳಿ ಜಾಸ್ತಿ. ಒಂತೆ ಪುಳಿ ಜಾಸ್ತಿ. ಒಂಜಿ ಲಿಂಬೆ ಪುಳಿ ದಾತ, ಓಕೆ. ಒಂಜಿ ಐನೆಸಲು ಬೆಳ್ಳುಳ್ಳಿ. ಐನೆಸಲು ಬೆಳ್ಳುಳ್ಳಿ. ಒಂಜಿ ಅರ್ಧ ಗಂಟೆ ನೀರುಳ್ಳಿ. ಅರ್ಧ ಕಂಡೆ ಈರುಳ್ಳಿ, ನೀರುಳ್ಳಿ ಪಾಡೋಡು ಅರ್ಧ ಕಂಡೆ. ಈತೇನ್ ಪಾರ್ದು ಒಂಜಿ ಅರ್ಧ ಸಣ್ಣ ಕಡೆಯೋಡು. ಒಂಜಿ ಅರ್ಧ ಚಮಚದಾತ ಮಂಜಲ್ದ ಪೊಡಿ. ಅರ್ಧ ಚಮಚದಾತ ಮಂಜಲ್ದ ಪೊಡಿ. ಇರ್ ಮೆಂತೆ ಪಾಡು ಜಾರ? ಮೆಂತೆ ಬಿಡ್ಸಿ. ತರಕಾರಿಗೆ ಅಮ್ಮ ಮೆಂತೆ ಪಾಡು ಜರಿಗೆ. ಸೊ ಇಂಗ್ಲು ಮೆಂತೆ ಯೂಸ್ ಮಂತೊಂದಿಜ್ಜ, ಬಾಕಿದ ಪೂರ ಪಾಡಿಯ, ಓಕೆನಾ? ಈತೇನ್ ಪಾಡ್ದು ಒಂಜಿ ಶೋಕು ಪೇಸ್ಟ್ ಮಲ್ತ ನೋಡತೆ. ತಾರಾಯಿ ಪಾಡ್ರೆ ಇಜ್ಜಿ. ಇಂದು ನಮ್ಮ ಮನ್ಪುನೇನಿ ಪುಳಿ ಮುಂಚಿ. ಒಂಜಿ ಅರ್ಧ ಲೋಟದಾತ ನೀರು ಪಾಡ್ದು ಕಡೆಯೋಡು. ನಿಕ್ಲೆಗ್ ಏತ್ ಬೋಡು ತುಲೆ ಅರೆಪು ಏತ್ ಸಣ್ಣ ಬೋಡು ಪಂಡ ಏತ್ ನೀರ್ ಬೋಡು ಆತ್ ನೀರ್ ಪಾಡ್ದು ಕಡೆ ನಾಂಡು ಅತೆ. ಓಕೆ, ಈತಂಜಿ ನಮ್ಮ ಗ್ರೈಂಡ್ ಮಂದೆ ತೊನ್ಗ, ಓಕೆನಾ? ಅಟ್ಟುಂಡಿಯಾ? ನಿಮ್ಮೂಲು. ಲೈಟ್ ಇತ್ತಿನ. ಅಯ್ಯೋ, ಇದೇ. ಕನ ಇಡೆ ಕನ ನೀರುಳ್ಳಿ ದರ ಪೋಪೆರ್ shift shift duty. Guys, ಬೆಂಡೆಕಾಯಿ ಉಂಡತೆ, ಅವಿನ ಸೋಕ್ ಒಂಜೊಂಜೆ ಬೆಂಡೆಕಾಯಿನ ದೆಕ್ಕದು ಸೋಕ್ ಮಂತು ಒಚ್ಚಿದ್ದಿ ಒಂದುಲ್ಲೆ. ನಮಗ್ ಒಟ್ಟಿಗೆ ದೆಕ್ಕೆರೆ ವಲ್ಲಿಗೆ, ಪೂರ ಒಂಜೊಂಜೆ ಸಪ್ರೇಟ್ ಸಪ್ರೇಟ್ ದೆಕ್ಕು ದಿಯೋಡಿಗೆ. ಸೊ ಅಂಚ ಅದು ಒಂಜೊಂಜೆ ಬೆಂಡೆಕಾಯಿನ ಅಲತ್ತ ದೆತ್ತದು ಅವೇನು ದೆಕ್ಕದು ಒಚ್ಚಿದ್ದು ದಿಯೋಂದುಲ್ಲೆ. ಅವೇ ಅವೇ ಹಾಂ. ಇಜ್ಜಿನ ñೋಳಿ ಹಾಕು. ñೋಳಿ ಹಾಪುನಿಗೆ ñೋಳಿ. ಸೊ ಕಜಿಪು ñೋಳಿ ಹಾಪುನಿಗೆ ಐಕ್ ಸೋಕ್ ಮಂತ್ ಕಾಟನ್ ಕುಂಟುಡು ಒಚ್ಚಿದ್ದೆ ತೊನೊಂದುಲ್ಲೆ. ಕಾಟನೇ ಆರಂಪ ಟೊಮೆಟೊಲ ನೀರುಳ್ಳಿಲ ಮೂರು ಒಂದುಲ್ಲೇರು. ಸೊ ಅರ್ನ ಮಂಡೆ ಕಟ್ಟಾವೆ, ಮಂಡೆ ಬರೊಂದಿಚ್ಚಿ. ಮಂಡೆ ಬುಡ್ಚಿ, ಎನ್ನ ಮಂಡೆ ಬುಡ್ಚಿ, ನಿನ್ನ ಮಂಡೆ ಬಂದ್ರೆ. ನಮ್ಮ ನೀರುಳ್ಳಿ ಇಲ್ಲ ಟೊಮೆಟೊ ಎಲ್ಲ ಮೂಡ್ದಾಂಡ್ ಇದು ಮುಳ್ಳು ಬಾಜನ ದೀವೊಂದುಲ್ಲೆ ಪರಡುನ ಬೇಲೆ ಒಂದು. ಒಂಚೂರು ಬಗ್ಲಿಗೆ. ಅರ್ಧ ಕಿಲೋ ಬೆಂಡೆಕಾಯಿ ಒಚ್ಚೆರೆ ಒಂಜಿ ಗಂಟೆ ಅಂಡ್ కొంచెం 5 ಕಿಲೋ ಬೆಂಡೆಕಾಯಿ ಕನ್ನದನ್ನ ನಿಕ್ ಬಯ್ಯನ. ಅರ್ಧ ಕಿಲೋ ಬೆಂಡೆಕಾಯಿ ಒಚ್ಚಾರ ಬಂಡ್ರೆ ಇದೆ ಕ್ಲೀನ್ ಆಡತಾ ಸೋ ಕೊಚ್ಚುಡತಾ ಸೋ ಕೊಚ್ಚುನು. ಉಂಡ. ಆಂಡ್ 5 ಕಿಲೋ ಬೆಂಡೆಕಾಯಿ ಇರ್ನ ಏರ್ ತಿಂಡ್ರೆ? ಅರ್ಧ ಕಿಲೋ ತಿನ್ಪುನೇ ಬಂಗೋಡು. ಕುಂಟು ಮಲ್ಲ ಇಜ್ಜಾಂಡಮ್ಮ. Cotton cotton. Cotton ಆವೊಂದು ಒಚ್ಚೆರೆ ನೀದ ಪಸೆ ಪೊಂಡಯೋ. ಓಕೆ ನೇ ಗೈಸ್, ಎನ್ನ ಬೆಂಡೆಕಾಯಿ ಪೂರ ಓ ಓ ದೇವ, ಬೆಂಡೆಕಾಯಿ ಪೂರ ಒಚ್ಚಿದ್ ರೆಡಿ ಆಂಡ್. ಈತ ಮೇರು ಅಡಿಗೆ ರೆಡಿ ಮಂತ ಒಂದುಲ್ಲೇರು. ಐಕ್ ಐಟಮ್ಸ್ ಪೂರ ದಾದ ಪೂರ ಪಾಡ್ದು ಕಡೆದು ಪೂರ ಆಂಡತೆ. ಸೊ ಇತ್ತೆ ಇಂಚ ಮಲ್ಪುನು ತೋಷ್ಪ ಒಂದುಲ್ಲೇರು. ಅರೆಗ ಮಸಾಲ ಅಡ್ಡ ಬತ್ತೀರು. ಮಸಾಲೆ ಮಸಾಲೆ ಈತ್ ಸಣ್ಣ ಆವಡುಂದ. ಇಂಚನೆ ತೋಷ್ಪಲಿಂದಿ ಮಸಾಲ ಈತ್ ಸಣ್ಣ ಅಂಡ ಯಾವಾಗೆಂದಿ. ಹ್ಞೂ ಓಕೆ, ನನ್ನ ರೆಡಿ ಮಲ್ಪುಗ. ಸೊ ಬಾಜನ ದಿಯೇರು ಗೈಸ್ ಮುಲ್ಪೊಂಜಿ ಆಯ್ತು ಎಡ್ಡೆ. ಎಡ್ಡೆ ಕಾಯಿ. ಎಡ್ಡೆ ಕಾಯಿನ. ಇಂದು ನೀರ್ದ ಪಸೆ ಪೂರ ಪೋಡು, ಒಂಚೂರು ಎಡ್ಡೆ ಕಾಯಡ್ ಅತೆ. ನೀದ ಪಸೆ ದೇದೋಡು. ದದೆ. ಎಣ್ಣೆ ಪಾಡು. ಸ್ಮೈಲ್ ಸ್ಮೈಲ್ ಮಲ್ಪೋಡು, ಸ್ಮೈಲ್ ಮಲ್ತು ಪನೋಡು ಇತ್ತೆಂದಿ. ಬಣ್ಣಲೆಗೆ ಒಂದು ಎಣ್ಣೆ ಪಾಡೊಂದಿಲ್ಲ. ಒಂದ್ ಎಣ್ಣೆ ಪಾಡೊಂದಿಲ್ಲ, ಒಂಜಿ ಚೂರು ಎಣ್ಣೆ ಹಾ. ಅದಕ್ಕೆ ಒಂದೇ ಸಾಸಿವೆ, ಸಾಸಿವೆ ಒಂದು ಜೀರಿಗೆ ಒಟ್ಟು. ಎಣ್ಣೆ ಕಾಯಿನೆ ಒಂತೆ ಸಾಸಿವೆ. ಒಂಚೂರು ಸಾಸಿವೆ ಪಾಡೋಡು ಎಣ್ಣೆ ಕಾಯಿನಿ. ಚಟಾಪಟ ಚಟಾಪಟ ಅಂದ್ ಪುಡ ಹೊಡವು. ಆಯ್ಪ ಆಯ್ಪ. ಇಂಚ ಸಾಸಿವೆ ಕಾಯಿನಾಗ ಗ್ಯಾಸ್ ಕಾಯ್ತಲ್ಲ ಕುಲ್ಲೊಚ್ಚಿ ಗೈಸ್ ಅವೇ. ಒಂತೆ. ರಟ್ಟುಂಡು ಒಂತೆ ಬೆಳ್ಳುಳ್ಳಿ. ನಾಲೈನರಿ ಬೆಳ್ಳುಳ್ಳಿ. ಒಂಚೂರು ಬ್ರೌನಿಶ್ ಕಲರ್ ಬತ್ತೀನಿ ನೀರುಳ್ಳಿ ಪಾಡೊಂದು. ಅರ್ಧ ಗಂಟೆ ನೀರುಳ್ಳಿ. ಅರ್ಧ ಕಂಡೆ ಕಡೆ ಕಡೆನಗ ಪಾಡ್ದಿರು, ಅರ್ಧ ಕಂಡೆ ಇತ್ತೆ ನೆಕ್ ಒಗ್ಗರಣೆಗೆ ಪಾಡೊಂದು. ಅರ್ಧ ಕಂಡೆ ನೀರುಳ್ಳಿ ಪಾಡ್ದು ಚೂರು ಫ್ರೈ ಮನ್ಕೊಡು. ಅದಕ್ಕೆ ಒಂಚೂರು ಒಗ್ಗರಣೆ. ಇತ್ತೆ ಒಗ್ಗರಣೆ ತಪ್ಪು, ನಮ್ಮ ದೈಟ್ ಹಾಕಿನ ಮರಟ್ ಹಾಕಿನ ಒಗ್ಗರಣೆ ತಪ್ಪು ಪಾರ್ದು. ನಮ್ಮೊಂದು ಅರ್ಧ ಕಿಲೋದ ಕ್ವಾಂಟಿಟಿ ಬಂತೊಂದುಲ್ಲ ಅದೇ. ಸೊ ನಮ್ಮ ಜನ ಜನ ಕಮ್ಮಿ ಅತ್ತೆ, ನಿಕುಲ್ ಜನ ಜಾಸ್ತಿ ಇತ್ತಾರಂಡ ಜಾಸ್ತಿ ಕ್ವಾಂಟಿಟಿ ತೊಂದರೆ ನಾನು. ಒಂಚೂರು. ಒಂಚೂರು. ಒಂಚೂರು ಕೆಂಪೈನೆ ಟೊಮೆಟೊ ಬಣ್ಣ. ಒಂಜಿ ಒಂಜಿ ಟೊಮೆಟೊ ತೊಂದೆ. ಒಂಜಿ ಟೊಮೆಟೊದೆ ತೊಂದಿರ್ ದಾಯಪಂಡ ಪುಳಿಲ ಅಲ್ಪ ಜಾಸ್ತಿ ಪಾಡ್ದಲ್ಲ. ಸೊ ಅಂಚ ಅದು ಒಂಜಿ ಎಳ್ಳಿಯ ಸೈಜ್ ಟೊಮೆಟೊದೆ ತೊಂದಿರು. ಅಂಬಡೆ ಎಲ್ಲ ಪಾಡೊಲಿ, ಅಂಬಡೆ ಇತ್ತು ಅಂಬಡೆ ಪಾಡೊಲಿ. ಅಂಬಡೆ ಪಾಂಡ ಶೋಕ್ ಆಪ್ಲತೆ. ಅಂಬಡೆ ಪಂಡ ಎಡ್ಡೆ ಹಾಕೊಂಡು ಅಂಬಡೆ ಇಜ್ಜತಿತ್ತೆ. ಅಂಬಡೆ. ಅಂಬಡೆ ಉಪ್ಪು, ಮಾರ್ಕೆಟ್ ಉಪ್ಪು ನಮ್ಮ ಎಲ್ಲ ಐದಕ್ಕೋಸ್ಕರ ಪುಳಿ. ಅಂಬಡೆ ಪಾಡ್ಡಲ್ಲ ಟೇಸ್ಟ್ ಆಪುಂಡು ಗೈಸ್. ಮುಂತೆ ಬಾಡೋಡು. ಓಕೆ, ಮಸಾಲ ನೇ ಮಸಾಲ ನಮ್ಮ ಈತ ತಿಕ್ಕದೆ ತೊಂದ. ನೀರು ಬೋಡಿತ್ರ ನೀರ್ಲ ಮನ್ಪೊಲಿ ಅತೆ. ನೀರು ಬೋಡಿತ್ರ ನೀರ್ಲ ಮನ್ಪೊಲಿ. ನಮ್ಮ ಈತ್ ಗಟ್ಟಿದ ತೊಂದ ತಾರೆ ಚೂರ್ಲ ಪಾರ್ದುಜಿ. ಬೊಕ್ಕೊಂಜಿ ಪನೋಡಂಡ ಕುದ್ಯ ಮುಂಚಿ ಪಾರ್ದುಜತೆ ದೇ ಕುದ್ಯ ಮುಂಚಿ. ಕೆಂಪು ಮುಂಚೆ ಮಾತ್ರ ಆಗಿ. ಎಸ್, ಕೆಂಪು ಮುಂಚಿ ಮಾತ್ರ ಪಾರ್ದಿನಿ, ಕುದ್ಯ ಮುಂಚಿ ಪಾರ್ದುಜಾ. ಒಂಚೂರು ಒಂದು ಎಂತ ಬಾಡಿನೆ ಅರಪು ಮಾಡೋದಿಲ್ಲ. ಅರೆಪ್ಪಾಡೊಂದುಲ್ಲ ಇರುತ್ತೆ. ಎಡ್ಡೆ ಅಂತಂದು ಅವಳು. ಕೊದಿ ಬರೋಡಾ? ಎಣ್ಣೆಡು ಅಂತ ಒಂದು ಅವಳು ಕಂಡ. ಅರೆಪುಂಡತೆ. ಸ್ಮೆಲ್. ಅರೆಪುಂಡತೆ ಎಣ್ಣೆಡು ಚೂರು ಶೋಕು ಮಿಕ್ಸ್ ಆದ ಫ್ರೈ ಆವಡತೆ. ಪಜ್ಜಿ ಸ್ಮೆಲ್. ಪಜ್ಜಿ ಸ್ಮೆಲ್ ಪೂರ ಪೋಡು. ಸಾಮಾನು ಪೊತ್ತುದು ಜತ. ಐಕ್. ನಮ್ಮ ಹೂವೆ ಇಂಗ್ರೀಡಿಯೆಂಟ್ಸ್ ಲ ಪೊತುದ್ ಜತೆ. ಸೊ ಅಂಚಾದ ಅವು ಪಜ್ಜಿ ಸ್ಮೆಲ್ ಪೋಯಿನೆಟ ಒಂಚೂರು ಕುದಿ ಬರ್ಪಿನೆಟ ದಿಯೋಡು. ಮಸಾಲೆ ಎಡ್ಡೆ ಫ್ರೈ ಆವಡು ಒಂದು. ಕುದಿ. ಕೊದಿ ಬರೋಡು ಒಂದು ಅವಳು ಐದು ಬೇಕಂದ ಒಂದು ಬೆಂಡೆಕಾಯಿ ಮುರಿದು ತಂದೆ. ಸೊ ಬೆಂಡೆಕಾಯಿ ಕಟ್ ಮಂದೆ ತೊಂದೇರು ಗೈಸ್. ಒಂಚೂರು ಕ್ರಾಸ್ ಕ್ರಾಸ್ ಕಟ್ ಮಂದೆ ತೊಂದೇರು. ಅಂದೆ ಈ ಟೈಪ್, ಈ ಶೇಪ್ ಕಟ್ ಮಂದೆ ತೊಂದೇರು, ಕ್ರಾಸ್ ಕ್ರಾಸ್. ಹೌದಾ? ಈಗ ಇಂಚ ಕಟ್ ಮಂದೆ ತೊಂದಿನಿ. ಆ ವಂಚನೆ ಇರುತ್ತೆ ನೋಡಿ. ಸೊ ತಿನ್ನಾಗ ಒಂಚೂರು ಶೋಕು ಪಡಂದ. ನಾವು ಶೋಕ್ ಆಗ್ತದೆ ñೋಳಿ ಉಡ್ಪು ಜೈಕ್. ದಾದೆ? ñೋಳಿ ಬಿಡಿಯಾರ ಬಲ್ಲಿ ಇಲ್ಲ. ಯೋಲಿ ಬುಡ್ರೆ ಬಲ್ಲಿ ಬಂದು ಇಂಚ ಕಟ್ ಮಂದೆ ತೊಂದೆರ್ಗೆ ಗೊತ್ತು ಜಿಂಕ್. ಸೊ ಇತ್ತೆ ಬೆಂಡೆಕಾಯಿನ ಆಡ್ ಮಂತೊಂದುಲ್ಲೇರು. ಎಡ್ಡೆ ಬೇಯೋಡು. ಅಮ್ಮ ಅರೆಪಗು ಪಾಡ್ರೆ ಆನಾಗ ಬೆಂಡೆಕಾಯಿನ ಕಟ್ ಮಂದೆ ತೊನ್ನತೆ. ಸೊ they ಇತ್ತೆ ನೆಕ್ ನಮಕೊಂಚೂರು ಉಪ್ಪು ಏತ್ ಬೋಡ್ತುಲೆ. ಕಲ್ಲುಪ್ಪು ಪಾಡೊಂದಿಲ್ಲ. ಹಾ, ಕಲ್ಲುಪ್ಪು ಆಡ್ ಮಂತೊಂದುಲ್ಲೇರು. ಏತ್ ಬೋಡ ಆತು. ಒಂಚೂರು ಶೋ ಕೂಡ ಮಿಕ್ಸ್ ಕೊಡ್ಕ, ಮಿಕ್ಸ್ ಮನ್ಪೊಡೆ. ಇತ್ತನೇ ಒಂಚೂರು ಕಲ್ದೆಕ್ ದಿನ ನೀರು ಪಾಡೊಂದಿಲ್ಲ. ಇತ್ತೆ ಮಿಕ್ಸಿ ದೆಕ್ಕಿನ ನೀರುಂಡತೆ, ಅವೇನ್ ಚೂರು ಆ್ಯಡ್ ಮಂತೊಂದುಲ್ಲೇರು. ಬೆಂಡೆಕಾಯಿ ಬೇಯೋಡತ. ಎಸ್, ಬೆಂಡೆಕಾಯಿ ಬೇಯರಗೋಸ್ಕರ. ಬೇಯಾಡ. ಹ್ಮ್. ನಾನು ಬಾಯಿ ಮುಚ್ಚಿದ್ದೆ. ಓಕೆ, ಒಂದು ಶೋಕು ಕುದಿ ಬರಡು ಗೈಸ್. ಬೆಂಡೆಕಾಯಿ ಎಡ್ಡೆ ಬೇಯಡು. ಸೊ ಆತ್ನೇಟ ನಮ್ಮ ಲಿಡ್ ಕ್ಲೋಸ್ ಮಾಡ್ತದ ದೀಕಾ. ತುಯರತೆ ಬೆಂಡೆಕಾಯಿ ಇತ್ತೆ ಕೊದಿಯೊಂದುಂಡು. ಏತ್ ಸ್ಪೀಡ್ ಡಾಂಡ್ರ ಪಕ್ಕ ಹಾಪುಂಡು. ಸೊ ಹೆಂಕ್ ಕೆಲವರು ಪನ್ಪೇರು ಏಪ ಕಲ್ಪೆರೆ ಅಂದ್. ಎಂಕ್ ಕಜಿಪ್ ಮಲ್ಪೆರೆ ಬರ್ಪೂಜಿಂದ ಇಜ್ಜಿ. ಎಂಕ್ ಐಟಮ್ ಜಪ್ಪೆರೆ ಬೊಕ ಅವು ಒಂದು ಪೂರ ಗೊತ್ತುಂಡು. ಬಟ್ ದಾದ ಗೊತ್ತುಂಡೆ, ನಮನ ಕಜಿಪುಗ್ಲ ಅಮ್ಮ ಮಲ್ಪುನ ಕಜಿಪುಲ ಒಂಚೂರು ಡಿಫ್ರೆನ್ಸ್ ಉಪ್ಪುಂಡು. ದಾದ ಪಂಡ ನಮಕ್ ಮಲ್ಪುನ ಕಜಿಪು ಒಂಚೂರು ಮಸ್ತ್ ಸ್ಲೋ ಆಪುಂಡು. ಪಡ ಸ್ಪೀಡ್ ಸ್ಪೀಡ್ ಆಪುಜಿ ಒಂಜಿ. ಬೊಕ್ಕೊಂಜಿ ಒಂಚೂರು ಐಟಮ್ ಅಂಗಡಿ ಡಿಂಗ್ರಿ ಪೂರ ಆಪುಂಡು ಗೊತ್ತಂಡಿ. ಇಂಗ್ರೀಡಿಯೆಂಟ್ಸ್ ಕೆಲವು ಪಾಡ್ನ ಪೂರ ಅಂಗಡಿ ಡಿಂಗ್ರಿ ಪೂರ ಆಪುಂಡು. ಅಂಚಾದ ಆತ ಟೇಸ್ಟ್ ಬರ್ಪುಜಿ. ಸೊ ಅಮ್ಮ ಮಲ್ಪುನ ಕಜಿಪುಂಡದೆ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ಇತ್ತಿನೇನು ಇತ್ತಿಲಕ ಪನ್ಪುನ ಟೆಂಗ್ ದಾಲ ಅರೇಜ್ ದಾಯ ಪಂಡ ಯಾ ಮನ್ಪುನ ಕಜಿಪುಡ್ಲ ಅಮ್ಮ ಮನ್ಪುನ ಕಜಿಪು ಟೇಸ್ಟ್ ಆಪುಂಡು. ಬೊಗೊಂದಾಗುತ್ತುಂಡೆ ನಮ ಮಲ್ತಿನ ಕೈ ರುಚಿ ಇರ್ಲ ಅಮ್ಮ ಮಲ್ತಿನ ಕೈ ರುಚಿ ಉಂಡತೆ. ನಮಕ್ ತಿಂಡ್ರೆ ತಿಕ್ಕು ನೋಡತೆ ಅವು ಯೋಗ ಯೋಗ ಪನ್ಪೇರು ಗೊತ್ತಾಂಡೆ. ಸೊ ಐಕ್ ಬೋಡಾದ್ ಅಮ್ಮಗೆ ಅನ್ ಇಂಚ ಹೆಲ್ಪ್ ಪೂರ ಮನ್ಪೆ, ಕಟ್ಟಿಂಗ್ ಅವು ಒಂದು ಪೂರ ಹೆಲ್ಪ್ ಮನ್ಪೆ. ಬಟ್ ಎಂಕ ಅವು ವೀಡಿಯೋ ತೋಷ್ಪಾರ ಒಂದು ಇಜ್ಜಿ ಗೊತ್ತಾಂಡೆ. ಬಟ್ ಕುಕ್ಕಿಂಗ್ ಮಲ್ಪನ ಮಾತ್ರ ಅಮ್ಮಡ ಮಲ್ಪ. ಅವನು ಬೋಡಿತ್ತಿನ ಅರೆಡನೆ ಕೇನೊಲ್ಲಿ ಅದೇ. ಹಾ, ಸೊ ಕುಕ್ಕಿಂಗ್ ಮಾತ್ರ ಅಮ್ಮ ಮಲ್ಪುನು. ದಾಯಪಂಡೆ ಯಾನ್ ಓಪನ್ ಆದ್ ಪಂಡೆತೆ, ಎನ್ನ ಕೈ ರುಚಿಲ ಅರ್ನ ಕೈ ರುಚಿಲ ಡಿಫ್ರೆನ್ಸ್ ಉಂಡು. ಆರ್ ಮಲ್ಪುನ ಟೇಸ್ಟ್ ಯಾ ಮಲ್ಪುನ ಟೇಸ್ಟಿಗ್ ಅಜಗಜಾಂತರ ವ್ಯತ್ಯಾಸ ಉಂಡು. ಓಕೆನಾ? ಐಕ್ ಬೋಡಾದ್ ಅಮ್ಮಡ ಮಲ್ಪುನು. ಬೊಕ್ಕ ಇಂಕ್ ಮಲ್ಪೆರ ಬರ್ಪುಜಿಂದು ದಾಲ ಇಜ್ಜಿ. ಮಲ್ಪೆರ ಬರ್ಪುಂಡು ಆಂಡ ಟೇಸ್ಟ್ ಆತ್ ಬರ್ಪುಜಿ. ಐಕ್ ಬೋಡಾದ್ ಮಮ್ಮಿಡ ಮಲ್ ಅಮ್ಮಡ ಮಲ್ಪವನು. ಇತ್ತೆ ಬೆಲ್ಲ ಬೆಲ್ಲ ಪಾಡ್ರೆ ಉಂಡು ನೆಕ್ ಕಜಿಪು ಒಂಚೂರು ಟೇಸ್ಟ್ಗ್ ಪುಳಿ ಮುಂಚು ಅದೇ ಉಪ್ಪು ಪುಳಿ ಮುಂಚಿ ಪೂರ ಒಂಜೇಲ ಕೊಪ್ಪೊಡು. ಸೊ ಐಕ್ ಬೋಡಾದ್ ಒಂಚೂರು ಬೆಲ್ಲ ಆ್ಯಡ್ ಮಂತೊಂದುಲ್ಲೇರು. ಬಲೆ ತೋಷ್ಪವೆ. ಇದೆ ಕಜಿಪು ಪೊರ್ಲು ಕೊದಿ ಬತ್ತುಂಡು. നല്ല ಬೇಯೋಡು. ಅಂದಂದು ಒಂಚೂರು ಗಟ್ಟಿ ಗ್ರೇವಿ ಇದಿಲ್ಲವೇ? ಗಟ್ಟಿಯೇ ನಾನು ಬೇಯರುಂಡತ ಬೆಂಡೆಕಾಯಿ. ಅಂದಂದು. ಅಂದಂದು. ನಲ್ಲೊಂಜಿ 10 ನಿಮಿಷ ಬೇಯೋಡು. ನಾನು ಒಂದು ತುಂಡು ಬೆಲ್ಲ ಪಾಡು. ತುಕೆ ತುಕೆ ತೋಷ್ಪಲೆ ಬೆಲ್ಲ ಇತ್ತು. ಒಂಜಿ ತುಂಡು ಬೆಲ್ಲ ಪಾಡೊಂದುಲ್ಲೇರು. ಬೆಲ್ಲ ಬೋಡಿತ್ತ ಪಾಡೋಲಿ ಚಿನ್ನ ಸ್ಕಿಪ್. ಸ್ಕಿಪ್ ಮನ್ಪೊಲ್ಯಾ? ನಾನು ಚೂರು ಗಟ್ಟಿ ಉಂಟು. ಉಪ್ಪು ತುಲೆಗೆ. ಚೂರು ಚಕ್ಕ. ತುಗೆ. ಅಯ್ಯೋ, ಊದುದು ಬಾಟ್ಲಿ. ಓ ದೇವಾ ಶೋಕಾತನ್ ಚೂರು ಚಪ್ಪೆ ಬೆಲ್ಲ ನಾನೊಂದು ಅವಡತಿ ಕೇ. 5 ನಿಮಿಷ ಬೇಯ. ಯಾವ ಸೊ ಗೈಸ್, ನಮ್ಮ ಈತ್ ತಿಕ್ ದೀತ ಪಂಡ ಈತ್ ಗಟ್ಟಿ ದೀತ ಅರೆಪು. ಎರಡು ಕೊತ್ತಂಬರಿ ಪಂಡ. ನನನೆಕ್ ಒಂಜಿ ರಡ್ಡ್ ಕೊತ್ತಂಬರಿ ಸೊಪ್ಪು ಬಿರ್ಕೊಂಡು ಗಾರ್ನಿಷ್ಗ್. ಎನ್ನ English. Gas off. So gas off ಮನ್ಪುಗ. ನಮ್ಮ ಬೆಂಡೆಕಾಯಿ ಪುಳಿ ಮುಂಚಿ ರೆಡಿ ಆಂಡ್. ದೇ ತೂ ತೂವೊಲಿ ಎಂಚ ಆತನ್ ಪಂದು. ಈತ ದಪ್ಪದ ಇಡ ಯಾವ. ನಮಕ್ ನಿಕ್ಲೆ ಬೊಡಿತನ ತೆಳುಪು ಬೊಡಿತನ ತೆಳುಪುದಿಲ್ಲ. ನಮ್ಮ ಈತ್ ದಪ್ಪ ದೀತ. ಉಪ್ಪು ಪುಳಿ ಖಾರ ಪೂರ ಕರೆಕ್ಟ್ ತೂವೊನ್ಲೆ ಗೈಸ್, ತೂವೊಂದು. ಓಕೆ ದಾದಿ ದಾದಿ. ಮಗ ಚಂಡಿನ ಚಂಡಿನ ನುಗ್ಗುದಿನಿ ರೊಟ್ಟಿ ಅಂತ ಪಾಡ್ದ ತಾಯಿ. ಹಾ. ಮಗನಿಗೆ ನೆನಪಿನಿ ಜೋಳು ಆಟ. ಎಂತ ಅದ್ಭುತವಾದ ದೃಶ್ಯ! ಎಂಕ್ಲು ಇಲ್ಲ ಕೈತಲ್ಲ ಅಂದ ಗೈಸ್, ಎಂಕುಲ್ ಅಟಿಲ ಕೊನಡುಲ್ಲ ನಾ ಬೆಂಡೆಕಾಯ್ದ ಕಜ್ಮಂತ ಒಂದು ಬರ್ಸ ಬೈದಿನಿ ಉಂಡತೆ ಒರಿಯಾಗ್ಲ ಗೊತ್ತು ಜಿ ವಾ ಬಲಿಪು ಪಿ ಟಿ ಯಾವ ಬಲಿಪು ನಂಜಿ ವ್ಲಾಗ್ ಮಲ್ಪೆರ ಇಜ್ಜಿ. ಪಿ ಟಿ ಉಷಾ ರೇಂಜ್ ಯಾಲ್ ಅಮ್ಮಲ ಬಲ್ತೆ ಗೊತ್ತಂಡೆ, ಯಾಲ್ ಅಮ್ಮಲ ಪೋದು ಬಲ್ತದು ಕುಂಟು ತೆಪ್ಪು ನೆಟಲ ಆಮೆ ತಿಮ್ಮೆ ತಿಲ್ಲದಾಗ್ಲೆ ಬರ್ಸ ಇದ್ದೀನಿ ಗೊತ್ತುಜಿ. ಕಲ್ಕೆ ಬೋದು aunty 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 ಕಲ್ಕಿ ಬೊಕ್ಕ ಆಮೆ ಈಮೆ ದಕ್ಲು ಇಲ್ಲದಕ್ಲು ಬರ್ತದೆ ಅಕ್ಲ ಕುಂಟು ದೆತ್ತ ಅನ್ನೋದು ಲೇರ್ ಅವಸ್ತೇನೆ. ದೇವ ಎಂಕುಲೇ ಮತಿ ಮಂದದಕ್ಲು ಬಕ್ಕ ಪೂರ ಎಂಕ್ಲೇರ್ದು ಮಲ್ಲ ಮತಿ ಮಂದದಕ್ಲು ತೂ ವೇರಿತ್ತತೆ. ಅಂತೂ ಇಂತೂ ನಮ್ಮನ ಬೆಂಡೆಕಾಯ್ದ ಕಾಜಿ ಪೊಂಜಿ ಆಯ್ತು. ಅರಸಾಹಸ ಪಟ್ಟು. ಪಡಂದು. ಇನಿ ತೋಡಿ ಇನಿ ಬಯ್ಯಡಾಡ ಕುದ್ರೋಳಿ ಪೋಡು ಪೋಯೆ ಆ ಆ ಪೋಯಿ. ಮೊಕ್ಲೆನ್ಲೆ ತೊಂದು ಅತ್ತು ಗೈಸ್, ಮೊಕ್ಲೆನ್ ಒಂಜಿ ನೀಡು ಬುಡ್ದಿಲ್ಲ ಕನ್ಪುನೆ ಒಂಜಿ ಹೆಂಗೊಂಜಿ ಏರ್ಲೆ ಇಜ್ಜೆರೆ ಎಂಕೊಂಜಿ ಪೋಯಾರ ಒಟ್ಟಿಗೆ. ನೀನು ಬುಡ್ದಿರ ಕದಾದ ಮಾರ ಇದೆ. ಪೋಯಿ ಬಂಡ ಪೋಯಿ. ಪೋಯ್ ಪಂಡ ಪೋಯ್. ಕಥ. ಬಯ್ಯಗು. ಇತ್ತೇನೆ ಪೋಪಿನತ್ತ. ಇತ್ತಿತ್ತು ಒಣ ಸಾದ್ ಬಿದನು. ಸೊ ಇತ್ತೆ ನನ್ನ ಒಣಸ್ ಮಲ್ಪೊಡು. ಏತಾಣ್ ಗಂಟೆ? ಒಂಜಾಂಡಿ. ದೇವಲೇ, 1 ಗಂಟೆ ಆಯಿತು ಗೈಸ್. ಈಗ ಒನಸ್ ಮಲ್ತು ಪಿದಾಡೋಡಿ ತೆಂಕ್ ಫ್ರೆಶ್ ಅಪ್ ಆವಡು. ಮತ್ತೆ ಇತ್ತೆ ಒನಸ್ ಮನ್ಪೊಡು, ಒನಸ್ ಮಂತ್ ಪ್ಲ್ಯಾನ್ ಮನ್ಪೊಡು. ದೂರ ಪೋಪುನು ಒಂದು ಅಕ್ಕನ ಕಡೆಗೆ ನೋಡು. ಅಕ್ಕನ ಕಡೆ ದೂರ ಪೋಪೇರ ಅದು ಪೋಂಡು ಅಕ್ಲೊಟ್ಟಿಗೆ ಪೋಡು. ಈ ಜಿಂಡ ತೂಡು ಅಕ್ಕನ ಕಡೆಲ್ಲ ಕುದ್ರೊಳಿ ಬರ್ಪಾರಕ್ಕೆ ನೋಡು. ಒಟ್ಟಿಗೆ ಪೋಪುನು ಗಾಡಿಡಂತೂ ಆಪುಜೆನ್ನ. ಸೊ ಬಸ್ ಪೋದು ಬರೋಡು. ಕತ್ತಲೆಕ್ತು ಯಾರ ಶೋಕತೆ ನಮ್ಮ ಟೆಂಪಲ್ ಪೂರ ಲೈಟಿಂಗ್ಸ್ ಪೂರ. ಅದು ಕುಂಟು ರಾಸಿ ಪಾ ಕಾ ಪಾರ್ದೆ ಇತ್ತ ಬೊಬ್ಬೆ ಅಡಿರಿಂಕ್ ನಾನು ಉಲ್ಲ ಹಾಜಿರೋಡು. ಸೊ ಹಾಜಿರ್ದು ಬರ್ಪೇನು. ಓಕೆ, ನನ್ನ ಮನಸ್ಸಾನಾಗ ತಿಕ್ಕು. Okay, bye guys. ನೇ ಯಾನು ಮನಸ್ ಮಲ್ತೊಂದುಲ್ಲೆ ಆಂಡ್ ಎನ್ನ ಒಂತೆ ಮನಸ್ ಖಾಲಿ ಆಂಡ್. ಬೆಂಡೆಕಾಯಿ ಪುಲಿ ಮುಂಚಿನ ಸೂಪರ್ ಆತ. ನಾವೇ ಟ್ರೈ ಮನ್ಪುಲೆ, ಈಸಿ ಉಂಡು. ಬೊಕ್ಕ ನಿಮ್ಮದು ನಮ್ಮನೇಲಿ ಮನ್ಪಿನ ಸ್ಟೈಲ್ ನಿಕ್ಕುಲು ವಾ ಸ್ಟೈಲ್ ಮನ್ಪುವರ್ ಪಲ್ಲೆ. ಪುಲಿ ಮುಂಚೆ ಅಂತೂ ಸೂಪರ್ ಪಂಡ ಸೂಪರ್ ಆತುಂಡು. ಉಪ್ಪು ಪುಳಿ ಖಾರ ಪೂರ ಉಂಡತೆ. ಒಂಚೂರು ಲೈಟ್ ಬೆಲ್ಲ ಪೂರ ಪಾಡ್ದಿರ್ತೆ. ಅವು ಪೂರ ಶೋಕ್ ತಿಕ್ಕೊಂದುಂಡು ಉದ್ದಾತಲು. ಮಕ್ಕಳ ಪುಳಿ ಮುಂಚಿ ಪೂರ ಉಂಡತೆ. ಇನಿ ತಿನ್ಪುನೆಡ್ಲ ಎಲ್ಲ ತಿನ್ನೋಡು ನಮ್ಮ ಮನದಾನಿ ತಿನ್ನೋಡು. ಎಡ್ಡೆ ಒಯ್ತದು ಪೂಡ ಸೂಪರ್ ಆದ ಉಪ್ಪುಂಡು. ಒಂದಸಂತು ಖುಷಿ ಉಂಡು. ನ್ಯೂಲಿ ಪೂರ ದಾಲ ಆತಜಿ. ಬೆಂಡೆಕಾಯಿ ತೂಲಿತ್ತು ಪೀಸ್ ಪೀಸ್ ಲಕ್ಕ ತಿಕ್ಕೊಂದುಂಡು. ನ್ಯೂಲಿ ಪೂರ ದಾಲ ಆತಜಿ. ಇಜಿಂಡ ಕೆಲವೊಂಜಿ ಉಪ್ಪುಂಡು. ಈ ಉಪ್ಪು ಕರಿ ಪೂರ ಇಂಚದೆ ಪೂರ ನ್ಯೋಲಿ ಟೈಪ್ ಬರ್ಪುಂಡು. ಅಂಚ ದಾಲ ಇಜ್ಜಿಂದು ಶೋಕುಂಡು. ಬೊಕ್ಕ ಊರ್ದ ಬೆಂಡೆಕಾಯಿ ಐತೆ. ಊರ್ದ ಕಣ್ ಬೆಂಡೆಕಾಯಿ ಬೊಕ್ಕಲ ಟೇಸ್ಟ್. ಬೊಕ್ಕ ಈ ಬೆಳ್ಳುಳ್ಳಿ ಪೂರ ಪಾಡು ಉಪ್ಪು ಇರುತ್ತೆ ಒಗ್ಗರಣೆಗೆ. ಅವಂತೂ super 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 ಆಪುಂಡು. ನಾನು ಉಪ್ಪು ಖಾಲಿ ಅವನು ಬರ್ತಂಗೆ ಗೈಸ್. ಸೊ ಮುಗಿಪೇನು. ಒಂದು ಪುಳಿ ಮುಂಚಿ ಬೊಕ್ಕ ಈ ದಾಲ್ ಪೂರ ಉಪ್ಪುಂಡತೆ. ಅಪ್ಪಾಗ ಇಂಕೊಂಚು ರಡ್ಡು ಉಪ್ಪು ಜಾಸ್ತಿ ಪೋಪುಂಡು. ಲೇಪಂಡಪ್ಪ ಜೋರು ಬಡಾಪಿ ನಾನಿ. ಸೊ ಯಾನು ಮನಸ್ ಮಂತ್ ಮುಗಿಪೆ and vlog lead ಎಂಡ್ ಮನ್ಪೆ. ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮನ್ಪೆ ನಿಕ್ಲೆ. ಒಂಜಿ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ. ಸೊ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ಗೆ. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗನಮ್ಮ ಆತ್ನೇಟ. ಟಾಟಾ, bye, see ya, take care.